ಒಳಗೊಳಗೆ ಹಾಕಿದಂತಹ ಬಟ್ಟೆಗಳನ್ನು ನಾನು ಅವರು ಬಂದಾಗ ಬಾಲವನ್ನು ಎಲ್ಲಿ ಹಿಡಿದೆ ಇದು ಅದಾನ ಅಂತಾಗುವ ಅಮೀನ ಕೃತ್ಯ ಆಗಿದೆ. ಹಾಗೆ ಮುಂದುವರೆದು ಬಂದಂತಾದರೆ ಈ ಮಕ್ಕಳನ್ನು ನೋಡಿದ್ರಂತೂ ನನಗೆ ಬಹಳಷ್ಟು ಆಶ್ಚರ್ಯ ಕಾಣುತ್ತದೆ. ಚೇಷ್ಟೆ ಅಂದರೆ ಮಕ್ಕಳ ಬಹುಶಃ ಈ ಸಾಧ್ಯತೆ ಇದ್ದದ್ರಿಂದ ಇವರಿಗೆ ಅಂಗಡಿ ಪೂಜೆ ಮಾಡಲಿಕ್ಕೆ ಧರಿಸಿದಂತೆ ನನ್ನ ಲೆಕ್ಕದಲ್ಲಿ ತಿನ್ನಿ ಸಂತೋಷದಿಂದ ಮಕ್ಕಳಂತೂ ಆಚೆಗೆ ಹೋಗಿದ್ದಾರೆ. ಕುಡಿಯುವ ಅಭ್ಯಾಸವನ್ನು ಸ್ಪಷ್ಟ ಹಾಗಿದ್ದರೂ ನನ್ನನ್ನು ತಡೆಯುವುದಕ್ಕೆ ಪ್ರಯತ್ನಿಸಿದ್ದಾನೆ. ಗೊತ್ತಿತ್ತಿಲ್ಲ ಇಟ್ಕೊಳ್ಳಾಗಲೇ ಇಬ್ಬರು ಕಿರ್ಪಿಂದ ಅಥವಾ ಈರೇನಿಲ್ಲ ಅಮ್ಮಿಂದ ಒಂದು ದಾಣೆ ಸೊತ್ತು ಆ ಬೆಚ್ಚೋಡ ಇವತ್ತು ಕಡ್ಪು ಏರಿಂದೆ ಗೊತ್ತುಜಿಂది ಹಾಗೇನಿ ತಾರಾಮರ ಕಿರೋದಲ್ಲಿ ಅಂಚನೆ ಒಳಗು ಮುರಾಣಿಯೇ ಹೊರ ಈರಿನ ಮಗೇಂದು ಬಂಡೆ ಅಂತಲ್ಲ ಒಂದು ಕನ್ಫ್ಯೂಸ್ ಅದು ಲಿಪ್ಸ್ ಮೂಲಿಪ್ಸ್ ಲಡಾಯಿದಲ್ಲಿ ಆಡೋದು ಪೆದಂಬೆ ಬರ್ತದೆ ಉಲ್ಟ ನೀನು ಬಾಲೆಂದು ಗುಂಡ ಈ ಅಂಗಲ್ನ ಜೋಕಲಾಟಿಗೆ ಆಗ್ತದೆ ಈ ನೀನು ಮುರಾಣಿಯೇ ಸೋಪಾದನೆ ಗೆಂದಿ ಸೋತಿನಿದ್ದಾಯಿ ಬಾಳೆಗೆ ಇಲ್ಲೇ ಜೋಕಳೆದ ಅವಕಾಶಗಳು ಜಾಸ್ತಿ ಮಾನಸಿಕ ಒಕ್ಕ ಈ ಪದ್ಧತಿ ತೊಂದರೆ ಎಡ್ಡೆ ದಯಬಣ್ಣ ಈಗಲೇ ಈಜಿನ ಪಿರ ವಿಷಯ ದಿಕ್ಕುಜಿ ಬೇಗ ಎಂಚ ಮಂಡ ಪ್ರವೇಶ ಆಯಿನ ಡಿಗ್ರಿ ಸೊಗತ್ತ ಪಾತಿ ನಮ್ಮ ಪೋಯಿ ಬಂಡ ತಿಮರ ಗೊಬ್ಬರ ಮಾತಿರಲ್ಲ ಪೋಯಿ ನಮ್ಮ ಏಪಲ್ ಆಟೋ ದೇವರ ಇತ್ತ ಆಟ ಇಜ್ಜಾದೆ ಸುಮಾರು ಸಮಯ ಉಲ ಹಿಡಿದು ಬಣ್ಣಕ ಪದ್ಯಕ್ಕೆ ಬರಲಿ ಹೌದಾ ನೀವೊಂದು ಯಕ್ಷ ಸಂಭ್ರಮವನ್ನು ಆಯೋಜಿಸಿದಾಗ ಏನು ಪ್ರೋತ್ಸಾಹವನ್ನು ಕೊಡುವ ಸದಾಶಿವಾಡ ಮಕ್ಕಳ ಕುಟುಂಬದವರ ಮತ್ತು ಮಾಜಿ ಕೃಷಿ ಅಧಿಕಾರಿಗಳು ಮತ್ತು ಇವತ್ತು ಹರಿಶ್ಚಂದ್ರ ನಾಯಕರಿಗೆ ಗೌರವವನ್ನು ಅರ್ಪಿಸಿದ ಜಬ್ಬಾ ಸಮಾಜ ವ್ಯಕ್ತಿತ್ವಗಳ ಸಾಲಿನಲ್ಲಿ ಇವತ್ತು ಸನ್ಮಾನಿಸಿದ್ದಾರೆ. ಮತ್ತು ಸನ್ಮಾನವನ್ನು ಸ್ವೀಕರಿಸಿದ ಹರಿಶ್ಚಂದ್ರನಾಗಿ ಮಾಡುವ ಇವರೆಲ್ಲರಿಗೂ ಕೂಡ ಪ್ರೀತಿಪೂರ್ವಕವಾದಂತಹ ವಂದನೆಗಳನ್ನು ಅರ್ಪಿಸ್ತಾ ಇದ್ದಾರೆ. ಕೀರ್ತನ ನಾಯಕ ಮಾಡುವುದು ಭಾಗವಹಿಸಲಿದ್ದಾರೆ. ಪಾತ್ರವರ್ಗದಲ್ಲಿ ಈಶ್ವರನಾಗಿ ಪುಷ್ಪರಾಜ್ ಶುಕ್ರಾಜೆ, ಪಾರ್ವತಿಯಾಗಿ ಅಂಬಾ ಪ್ರಸಾದ್ ಪಾರಾಳ, ಪ್ರಾಣವಾಣಿಯಾಗಿ ಅಶ್ವಥ್ ಮಂಜನಾಡಿ,
ಎಂತ ವಿಷಯ ಅಂತ
ಜೋಕುಳು ಬತ್ತೆ ಇನ್ಸ್ಟಲೇಷನ್ ಎಲ್ಲ ಈ ತೋರ್ದು ಎರಡು ಜನ ಬರೋಣ ಅಭಿಷೇಕ ನಿನ್ನ ತಂಗಾಳಿಯ ಅಲ್ಲಿ ನಿನ್ನ ಜೊತೆಗೆ ಒಪ್ಪಿಯ ಕೊರಿಯ ಐದು ಬಿಟ್ಟು ಸಂತೋಷ ಮೌಲ ಇದ್ದೀವಿ ಎನ್ನ ಬಾಯಿಗೆ ಬರಂದು ಈ ಪಂಡಿತ ದೇವರ ಚಾಕ್ರಿ ಮತ್ತು ಮಿಕ್ಕಿ ಕೈಯಾರು ಈ ನಿತ್ಯಾನ ಕೊಡುವ ಆಸೆ ಅಂಡಿ ಗುಂಡಿ ಜೇಕ್ ಆ ಜೋಕ್ ಲಾಗಿರುತ್ತಲ್ಲ ತಿರ್ತಿ ಮಿತ್ತು ಲಾಗಿ ಒಂದು ಅಕ್ಲನ ಸೊಂಟ ಪೋಲಿಂಡ ಏರೆ ಅಕ್ಲನ ಅಪ್ಪೆಮ್ಮೆ ಬುಕ್ಕ ತೋತು ತೂಪೇರ ಚೂರಲ್ಲ ಗೊತ್ತುಂಡ ಐಕ್ ಅವ ಮಿತ್ತ ಮಿತ್ತ ಕಂಡೋಡ್ದು ತಿರ್ತ ಕಂಡೋ ಲಾಗಿಯೋ ತಿರ್ತ ಕಂಡೋಡ್ದು ಮಿತ್ತ ಲಾಗಿಯೋ ಓಲಾಂಡ ಕೈ ಕಾರದು ಪೆಟ್ಟಾಂಡ ಬೋರ್ದು ಸೊಂಟ ಪೋಲಿಂಡ ಅವೇನು ತೂಪನ ಕ್ಲಿಯರ್ ಬುಕ್ಕ ನಮತ್ ಐತ ಅಪ್ಪೆಮ್ಮೆ ನಮತ್ತು ತೂವನ ಅಂದು ಯಾನು ಅವೇನು ಆಲೋಚನೆ ಯಾನಕಲ್ದ ಪೋದು ಪನ್ಪೆ ಅಂಜಲಾಗಿ వచ్చి ಬೇತನೆಲಾಗಿ ಬಜಿ ಬಜಿ ತಾಪ್ ಜೋಕ್ಲವು ಬಜಿ ಪೋಲಿಲವು ಮಾರಿ ಸಂತಾನೊಳಂದು ಗೈತೋನು ಅವೇ ತೊಟ್ಟುಕು ಮತ್ತೆ ಈ ಸೇರಿದ ನಾನು ನಿನ್ನ ಬುದ್ಧಿ ಹಾಳಾಪನ ಕೊಡ್ತಿ ಇಂದ ಮಗ ಯಾನ್ ಪನ್ಪುನ ಕೇನು ಮಲೆ ಎಂಕಿ ಇಪ್ಪನ ಒರಿ ಮಗೆ ನಿನ್ನ ಎಂಚ ತಾಂಕೊಡೋದು ಹೆಂಗ್ ಗೊತ್ತಿದ್ದ ನಿಂಗ ನನ್ನ ಎಂಚ ಮಾನಾಡೋದು ಹೆಂಗ ತೇರಿ ಅಂದ ಈ ಗೊಬ್ಬರ ಮತ್ತೆ ಅಕ್ಲೊಟ್ಟಿಗೆ ಪೋಯರ ಬಲ್ಲಿ ಯಾನು ಪೋಯರ ಬುಡಾಯ ಇಲ್ಲಿಡ್ದು ಒಂಜಿ ಪಜ್ಜೆ ತುಂಬೋದು ಯಾ ಮಾಡ್ತಿದ್ದಿ ಮನೆ ಪದ್ಯ ಮತ್ತೆ ಈ ಮುಲ್ಕುಲ್ ಬಂದ್ಪೇನ ಗೊಬ್ಬರ ಪೋಯರ ಬುಡಾಯ ಬಂಡ ಬುಡಾಯ ಯಾನು ಕೋಪೆ
ಪೋಡಿಗೆ ಒಂದು ಬಂಡಿನಿ ಅನ್ನು ಏರೆ ಎಂಕ ಪೋಡಿಗೆ ಅವು ಜೋಕ್ಲು ಹಂಚಿನವು ಅಕ್ಕನ ಜೋಕುಲೆಲ್ಲಿ ಆದಿ ನಮ್ಮ ಏರ್ನೊಟ್ಟಿಗೂ ಸ್ನೇಹ ಮಲ್ಪೊಡುಂದುಂಡು ಅವಿಪಡ ನಿಕ್ಲ ಪೂರ ಪಂಡ ನಿಕ್ಕ ಅರ್ಥಲ ಒಂದು ಅದ್ನ ಆ ಬಂದಿನಲ್ಲ ಇರಗ ಅರ್ಥನೇ ಆಪುಜ ಕರ್ದಿಂಚ ಅಂತ ಪದೊಂದಲ್ಲ ನೇ ಯನನಿ ಎಲ್ಲೇ ಬಂದಿದ ಅಕ್ಕದಲ್ಲ ಇಂಗ ನೋಪೆರಂದ ಇರು ಪೋಡಿಗೆ ಆಪಿನಿ ಅತನೆ ಅಂದಲ್ಲ ಪೂರ್ವೆಂದ ಅಕ್ಕಲೇನ ನಕ ಸೋಪವೆರಂದ ಹಾಕಿಂಡು ತಿನ್ಪನ ಬಿರಾಕ್ಬಾರ್ದು ಗುರುಡ ಬೇರೆ ಅಂತಂದನ ಲಕ್ಕದುಂಟು ಏನು ಹೆಚ್ಚಿನ ಲಕ್ಕದುಂಟನೆ ಸೋತನ ಕೂಡ ಎಂದು ಏನು ಮನಿ ಪಂದೆ ಮೂಲೆಕ್ಕುಲು ನೋಡು ಯಾನ ಪಂಡ್ಲಿಕ್ಕೆ ನೋಡು ಓಲಾಂಡ ಕೋಪ ಎಂದ ಹೊಟ್ಟ ಬತ್ತವನ್ನ ಕೇಪಿ ಬತ್ತ ತಿರ್ಕಾ ಬೈತೇನೆ ಹಾ ಮನೆ ಕುಲ್ಲು ಮುಳ್ಳು ಬುಕ್ಕಲ ಪಾತೆ ಬುಕ್ಕಲ ಪಂಡ ಪಂಡಕ್ಕೆ ನೋಡಿ ಒಂದು ಜೋಕು ಬಣ್ಣ ಅರ್ಥ ಅವಡಿಂದಿ ಈರು ಅರ್ಥ ಬಣ್ಣ ಮಾತಾಡಿ ಕೇ ನೋಡಿ ಜೋಕು ಮೂರೊಂದೊಂದು ಪಾತೆ ಅಂತ ಇರಲ್ಲ ಪಾತೆ ಹೊರ್ತುಕರಿಂದ ಆಪುನ ತೊಂದರೆ ఉంది నిక్లేగల మండే సమేతి ఏప్ప తయారాతి పోయి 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 ఓటే నిన్న అమ్మటి ನಾನು ಆಟ ಕೊಂಡು ಅನ್ನ ಕಂಚಾದಿ ಅಂತ ಪಿದಾಗ ಉಂಟೋ ನಿನ್ ಗೊತ್ತುನಾ ನಿಕ್ಲೇಗ ಏಪಲ್ಲೋರು ಆಟ ದಿಕ್ಕನೆ ಇಂಚನೆ ಅಪ್ಪಡಿ ಊರುಗು ದುಂಬು ತಯಾರಾಂಡು ಬಾಕಿದ ಎಲ್ಲ ಕೋಲ ಕಟ್ಟದು ಕುಳ್ಳಾಡು ಅಂಚತ್ತೆ ಅಂಚತ್ತೆ ಏಪ ಸುರು ಅನ್ಪೊಡಿ ಏಪ ಮುಗಿ ಪೊಡು ಒಂಜಿ ಲೆಕ್ಕೊಪ್ಪು ಎಂಕ್ಲೆಗು ಸುರು ಮಲ್ಪುನ ಏಪುನೇ ಸುರು ಮಲ್ಪುಲೆ ಒಂಜಿ ಮಧ್ಯರಾತ್ರಿ ದುಂಬು ಉಂಟಾಡುಲ್ಲಿ ಗಾಯ ಬಂಡೆ ಎಂಕ್ಲೆಗು ಬೇತ ಎನಂದೈಲೆತ್ತನಿ ಓ ಎನಂದೈಲೆತ್ತನಿ ಮೂಲು ಪಿಲಿಕುಡ್ದಾರ್ನ ಒಣಸು ನಂಚ ಓಲು ಮುಲ್ಪ ಅವಳೆ ಮೂಲೆ ಇಜ್ಜ ನಮಕ್ ಗೊಬ್ಬರ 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 ನಮೈತೆ ಗೊಬ್ಬಗ ಏಪಲ್ದ ಲೆಕ್ಕ ಮೂಲು ಗೊಬ್ಬುನತ್ತು ನಮ್ಮ ಇನ್ನಿತ್ತೆ ಬಾಕಿ ಮಾರು ಕಂಡುಡು ಒಂಜಿ ಪ್ರತ್ಯೇಕ ಆಟ ಉಂಡು ನಮ್ಮ ಪ್ರತ್ಯೇಕ ಆಟ ಪಂಡ ಮಾತಾ ಜೋಕುಲೆ ಕಲ ನಮ್ಮ ಒಂಜಿ ಜೋಕುಲೇ ಬೇತೆ ವಿಶೇಷ ಆಕರ್ಷಣೆ ಏರ್ಪಣ್ಣ ಜೋಕುಲು ಬೇತನ್ ನಮ್ಮಲ್ಲ ಮಾತಿರ್ಲೆಕ್ಕನಿ ಜೋಕುಲು ಈ ಮಾತಾಡ್ಲ ಕತ್ತೆ ಅಂದು ನಿನ್ನ ಓವು ಓಲ್ ಉಂಡುಂದೆ ಅಂತ ಜನ ಮೂಜಿದಿ ನಾವು ಆನ ಪೊನ್ನ ಎಂಚಿನ ಈ ಒಂಜಿ ವಾ ಲಿಂಗಂದು ನಿನಗಂಟು ಅನ್ಕೊಡ ವಿಕಲಚೇತನ ವಿಕಲಚೇತನ ಐನೊಂಜಿ ಹೊಂಟಡೆ ಎಲ್ಲ ಐತದು ರೂಟ್ ಒಲ್ಲ ಅಂಗಡಿ ಹೊಡ್ವಿ ಅಂಚತ್ತೆ ಪಂಡಿತ ಓಳೋಳು ಓವು ಉಂಡು ಗೊತ್ತಾಪುಜಿಂದು ಅಂಚೊಂಜಿ ವಿಶಿಷ್ಟ ಚೇತನ ಎಂಕ್ ಇರ್ನ ಅಂತೂ ನಿಘಂಟು ಗೊತ್ತಾದ ಜನ ಓವು ಓಲ್ ಉಂಡುಂದೆ ಐಕ್ಯ ಮಾಡ್ಕೊಳ್ಳಿ ವಿಶಿಷ್ಟ ಚೇತನ ಒಂಜಿ ಅದ್ಭುತ ಪ್ರತಿಭೆ ಮಾತ್ರ ಸ್ವಲ್ಪ ಅದು ವೈದ್ಯನಿಂದೇ ಗೊತ್ತಾ ಅಂದೇ ಜಾಬ್ ಅವಕಾಶ ಕೊರ್ರಲ್ಲ ಪೋಡಿಗೆ ಪುಂಡಿಯ ಎಡೆಡ್ಡೆ ಪ್ರತಿಭೆಲು ಅವಕಾಶ ಕೊರ್ರಲ್ಲ ಪೋಡಿಗೆ ನಿನ್ನ ಮಾತಾರೆ ಕೊಟ್ಟಿಜ್ಜಿ ಎನ್ನೊಟ್ಟಿಗೆ ಏರ್ ಮಾತ್ರ ಬಾಕಿ ಮಾರ ಬರ್ತಾರೆ
ಒಂದು ತಿರ್ತು ಒಂದು ಅಡಿ ಅಡಿ ಆನೆ ಅಕ್ಕ ನಮ್ಮ ಬತ್ತೆ ನಿತಿ ಮಾಡಿದ ಚೆಂಡು ಒಬ್ಬರ ತಿಮಾರ್ದ ಚಂಡಿ ತಿಮಾರ್ದ ಚಂಡಿ ಟೀ ಮಾಡ್ದೆ ಚೆಂಡು ಅತ್ತೆ ಮುಲ್ಪದ 6ನೇ ಚೆಂಡು ಅಲ್ಪದ ಹಿಂಗಾನಿ ಟೀ ಮಾರ್ಗ ಬಾಕಿ ಮಾರು ಕಂಡ ಬಾಕಿ ಮಾರ್ ನಮ್ಮ ಚೆಂಡು ಒಬ್ಬರ ಬತ್ತೀನಿ ಗೊತ್ತಲ್ಲ ನಿಗ್ಲೇನ್ ಸರಿ ಮಾಡ್ತದೆ ಎನ್ನ ಜೀವನ ಹಾಳಾದ ಕೊಂಡು ಅನ್ನಗಾಲತ್ತ ನಿಕ್ ಬ್ಲಾಕ್ ಮಾರ್ಕಂಡಾಗ ನಮ್ಮ ಗೊಬ್ಬರ ಇದ ಫಾರ್ ದುಬ್ಬಾರೆ ಓ ಮಾರು ಬ್ಲಾಕ್ ಮಾರ್ಕಂಡ ಬ್ಲಾಕ್ ಮಾರತ್ಯ ಬಾಕಿ ಮಾರಿಯ ಬಾಕಿ ಮಾರ ಕಂಡಾಗು ಈ ಮಲ್ಲಕ್ಕಲ್ನ ಜೋಕುಲಿ ಏಪಲ ಪಾತೇರ್ನಾಗಮ್ಮ ಆ ವಿಷಯ ಉಂಡತ್ತ ಅವ ಆತ ಉಂದಿಪ್ಪೋಡು ಅಣ್ಣ ಅದೇನು ಅವಂಚತ್ತೆ ಪಾಪದಗಳಿಗೆ ಮಾತ್ರ ಬಜ ಮುಟ್ಟವನಿ ಮಲ್ಲಗಳಿಗೆ ಮುಟ್ಟವಜಿ ಒಕ್ಕ ದೋಷ ಗೊತ್ತಾ ಬಜ ಮುಟ್ಟ ಇಲ್ಲ ಜಪ್ಪನ ಒಂಜಿ ಬಜ ನಕ್ಕನಲ್ಲ ಬರಲಿ ಓ ಅವತ್ತು ಇಂಕು ಮತ್ತೆ ಇಂಚಿನವೇ ತಿಕ್ಕುಂಡ ಮಾರೆ ಯೋಗ ಇಡೀ 1 ವರ್ಷವರೆಗೆ ಸರಿ ಮಾಡ್ತದ ನಾನು ಈ ಸರ್ತಿ ನಿಗ್ಲ ನಾನು ಸೈನಕಾಲ ಸರಿ ಹಾಕಿ ಅಲ್ಪ ದೂರ ಕಟ್ಟಬನಿ ತುಲ ಓ ಕಟ್ಟಬನಿ ದೂರ ಕಟ್ಟಬನಿ ಎನ್ನ ಬೆರಲ್ದ ಎದುರು ತುಲೆ ಅಯ್ಯ ಉಗುರ್ದೆ ಇದ್ದೇನ ಸುರುತುಲೆ ಉರೆಟ್ಟು ಮುರ್ಕುದುಂಡು ಆ ಗೊಬ್ಬರ ದೆಪ್ಪನ ಕೊಕ್ಕೆ ಅಂಡಲ ಅವ ಮಾರ ನಿನ್ನ ಬೆರಳು ನೆತ್ತದ್ವಾರವನ್ನೇನ ಕಸಾರ ತಿಂದಿದ್ದೀನಿ ದಿಷ್ಟಿ ಎದರದ ದಿಷ್ಟಿ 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 ಎದರ್ಬಾರ್ದು ಉಳ್ಳ ಆ ಜನ ಇತ್ತು ಹೊಲ್ತು ಅಯ್ಯ ಪುಡ್ಕೆದ ಬರ್ಕೊನು ಅವು ಅಲಂಕಾರ ಗುಡ್ಡೆದ ಆ ಜನ ಬಗೆರಿ ಆ ಜನ ಪಾಪ ಎಲ್ಲಂಜಿದ ಹೆಚ್ಚಾಪುಂದು ತರಬೇ ನಿಡ್ಬೋದು ಕಂಡದ ಕಟಬುನಿ ಕಟ್ಟಾಪುನಿ ಅಲ್ಲ ಕಟ್ಟಾಪುನಿ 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 ಓ ಪುನ ಕಟಪುನಿ ಪುನ ಅವೇ ಬನ್ನಿ ಬಣ್ಣ ಕಟ್ಟಾಪುನಿ ಕಟ್ಟಪುಣ ಈ ಬಣ್ಣತ್ತು ಕಟ್ಟ ಪುನಿ ಅವಿನೇ ಬನ್ನಿ ಅಲ್ಲ ಕಟ್ಟು ಪುನಿ ಕಟ್ಟಾಪುನಿ ಓಳು ಒತ್ತೋಡು ನಂದಜ ಹಾಗೂ ಓಳು ಒಯ್ಪೋಡು ಓಳು ಒತ್ತೋಡು ನಂದಜ ಪೂಜೆ ಈರೆಗ ಅಂದಾಜಾತು ಒಲೋ ಒತ್ತುದನ್ನು ಇಂಕ್ಲಿಗೆ ನಾ ಗೊತ್ತಾದ ಕಟ್ಟಪುಣಿತ್ತೆ ಕಟ್ಟಪುಣಿತ್ತ ಮಿತ್ತ ತೊಳಗೆ ಅಲ್ಪರಿ ಹುಡುಗಿ ಒಂದು ಎಲ್ಲಿಯ ಪ್ರಾಯದ ಎಲ್ಲಿ ಮಾಲೆ ಪ್ರಾಯ ತಿಂಚಿ ಏತು ಪೊಳ್ಳುದೋಜುವೆ ಏತು ಪೊಳ್ಳುದೋಜುವೆ ಹೆಂಚಿನ ಪುಲ್ಲು ಏತು ಪೊಳ್ಳುದೋಜುವೆ ಹೊರ್ಲು ಪೊರ್ಲು ಪೊರ್ಲು ಪೊರ್ಲು, ಪೊರ್ಲು ಪೊರ್ಲು ಕಟ್ಟಪುಣಿ ಇಟ್ಟು ನಡತೋ ಒಂದು ಬರೊಂದುಳ್ಳಿ ಉಂಟು ತೊಳಗೆ ನಿಕ್ಕದೆ ಗುರ್ತೊಂಡ ಏರಂದು ಅಯ್ಯ ಬೊಂಡದ ಪೇರು ಅಂದಾಜಂತೊಂದುರ್ಲೇನಾ ಬೊಂಡ ಐದು ನಾಳು ಬೊಂಡ ದಿನ ಆತುದ್ದ ಇಂಜಿನ ಬೊಂಡ ಮಾತಿರ್ಲ ಲೆಕ್ಕಂದಿ ಲೆಕ್ಕ ಬಾದ್ನ ಎಲ್ಲ ಜೀವದೆ ಅಂದಾಜನ್ ಪೇರು ಆಪದಿ ತಾರೇನು ಬೊಂಡ ಬಂಡ್ರವರ್ ಪುಣಕುಲು ತಾರಿ ಏರೇರ್ನಲತ್ತು ದೇವೇರ್ನ ಏರೇಗ್ಲ ಬೊಂಡದೆ ಪೊಲಿ ಪಾರೋಳಿ ಅಪ್ಪಗ ನಿಂದು ಒಂಜಿತ್ತು ಓಡು ಅಲ್ಲ ಮುಕ್ಕ ಇಂಚಿ ಬರಂದಿಲ್ಲ ನಮ್ಮ ಮುಕ್ಕ ಬರಂದಿಲ್ಲ ವಿಷಯ ಇಂಚ ಈತನೇಟ ನಮ್ಮ ಗೊಬ್ಬನಾಗ ಬರಂದಿನ ಒಂಜಿ ಎಲ್ಲಿಯ ಜವಣಿ ಬಾಲೆ ಇನಿ ಆಯ ಬರ್ತದೆ ನಂಡ ಒಂಜಿ ಆಯಗಳ ದಂಡು ಒಂಜಿ ಒಂದು ಅಂಶ ನೀಡಿ ಬತ್ತ ಲೆಕ್ಕನೆ ಒಳ್ಳೆ ಜನರು ನಮ್ಗೆ ದಿಂಜ ಮಲ್ಲ ಮಲ್ಲ ಪಾತಿರ್ದು ಗೊತ್ತು ನಿಕ್ಲೆ ಕಂಡ ಎತ್ತು ಮಲ್ಲ ಗಂಟ ಎತ್ತು ಪಾತಿರ್ದು ಗೊತ್ತು ಮಲ್ಲ ಪಾತ್ರ ಯಾನಿಪ್ಪ ಸಾಯ್ ಪೋಡಿನ್ಬೆ ಯಾನುಳ್ಳೆ ಎತ್ ಮಲ್ಲ ಪಾತ್ರ ಪನ ಎಂಚಲ ವೈಪೋಡ್ತಿರ್ದು ಪಿರಬೋಡು ಬಿಡಬೋಡು ದಯನುಂಡ ನಮ್ಮ ಲೆಕ್ಕದಾಗಲು ಏಪಲ್ಲ ಈತ್ತು ಜನ ಅನ್ನಲ್ಲ ಲೆಕ್ಕೊಡ್ದು ಜಾಸ್ತಿ ಜನ ಆಗಿಡ್ಲೆ ನಂಗೆ ಇತ್ತ ಗೊತ್ತಾಗ್ಬಿಟ್ಟು ಬಟೋಡ ನಾವು ಗೊತ್ತಾಗ್ಬಿಡಿ ಅಣ್ಣ ಆಡಪಣ್ಣ ಮಲ್ಲಕಂಡ ಪಾತೆರಡು ಚಿಗಲ್ಲ ದೆರ್ಪುಣ ಬರ್ಚಿಂದು ಬಣ್ಣು ಅಂತೆ ಆಗ ಎಂಚಲ ಆಯ್ತಾ ನಿಗಂಟಿಜ್ಜಿ ಪಾತೆರಡು ಯಾನ್ ಪಾತೆರ್ಬೆ ನಿಕಲು ಮಾತೆರ್ಲ ಯಾನ್ ಪಾತೆರ್ನಕ ಹೂಂಗುಟ್ಟುಂಡಾನ ನಡುಟಿಯರೆಲ್ಲ ಪಾತೆರ್ದ ಕೆರ್ವೆ ನಿಕ್ಲೆ ಕಾಲಮಿತಿ
ತಡಪೆಗಾಟೊಂದು ಬಳಿ ಬರ್ತಿಲ್ಲ ಇವಾಗ ಯಾರು ನಮ್ಮನ್ನು ತೂದೆ ಹೋಗಿ ರಕ್ತ ಗಾಂಭೀರ್ಯ ಈ ಪಾತೆರ್ನ ತುನಗ ಮುಲ್ಪ ಬಾಕಿಲ್ ಗಾಪನಗಳು ಪಾತೆರ್ಲೆ ಕದೋಜಿರು ಬಾಲೇನು ಬಾಲೇನು ಬಾಲಂದ ಬಕ್ಕ ನಾನು ಒಂಜಿ ಚೂರು ಪೋಡಿಪ್ಲೇಕ ಹೋಯ್ಬೇಕು ಹಾ ಬಾಳೆ ಇದು ಎಂಚಿನ ಮರಣದಿಲ್ಲಡೆ ವೈದ್ಯ ಅಥವಾ ಕಾಯಿ ಪೋಡಿ ಹೊಡತ್ತ ಮರೆ ಅದಕ್ಕೆ ಈ ಪೋಡಿ ಒಂದಿಲ್ಲ ಬೋಲೆ ಅಣ್ಣ ನೀನನ್ನು ಸರಿ ಮಾಡ್ಕೊಂಡಾಗ ಮೂಜಿ ತಿಂಗೊಳ್ದ ಆಟ ಮುಗಿ ಈ ಬಾತಿ ಎಂದೆಂಚಿನ ಸಾವು ಜೋರು ವ್ಯವಹಾರ ನನ್ನ ಊರ್ದೆ ಮಂಚಿಗೆ ಅಪ್ನೋಡ್ಸಿ ಬಂದೆ ಜನಗಣತಿಗೆ ಲಿಪ್ಪೆರ ಅಂತ ಕೊಂಚ ಆಯಪ್ಪ ಅಲಿಕ್ಕದ ಬುಡ್ದು ಎಲ್ಲ ಹೆಚ್ಚು ಕಮ್ಮಿ ಅಣ್ಣ ನಂಕತ್ತ ಬಾಧೆ ಬಲ ಬಲ ಇಂಕಲ್ಲ ಏರ್ಫೋನ್ ನಿನ್ನ ಕೆಬ್ಬಿ போயிட்டே கிஞ்சோல ಯಾರು ನಿಂಗೆ ಮಂಡಲ ಯಾರು ಪಾನ ಅವೇ ಯಾರು ಮಂಡಲ ಎತ್ತಾದಿಂತ ಯಾರು ಬಂದು ನಾನು ಮರ್ಯಾದೆ ಜಾಮಲ್ಲಿ ಪ್ರಭುತಿ ಅಂತ ಎಂತ ಅದ ಕುಂಟುಪಾಡು ಒಂಜಿ ಚೂರು ಜೋಕುಳಿದ್ರೆ ಮಲ್ಲಾದಿಗೆ ಹೌದು ಸಾಲ ಚಂಡಲ ಕುಕ್ಕೆದ ಗುಡ್ಡೆಡಿ ಪುಣೆ ಮರಿಯದ್ದೆ ನೀನನ್ನು ನಿನ್ನ ಕೆರ್ಪಾನು ಮಾತ್ರ ಅವಳಿ ಅಂದ ನನ್ನ ಜವನ್ಯ ದಾದನ್ನ ದೊರತ್ತು ಏನ ಕುಟುಂಬದೇ ಬರ್ತದೆ ಅದನ್ನ ಎಷ್ಟೇ ಒಂದು ಪುನಾನ ಈಗ ಯಾವಲ್ಲ ರೋನಿ ಈಗ ಆತು ಜೋರು ಪುನಾನ ಹೊರನ ಮುಟ್ಟಾಳ ಅಚ್ಚ ಬಟ್ಟೆ ಯಾರು ಮಂಡ ಸಮಾಜ ಮರ್ಲೇನೆ ನಟನೇನೆ ಬಚ್ಚಾಯ ಹೊಸಂಡಿ ಅಮ್ಮೆ ಚೆನ್ನೈ ಮಗನೇನ ಅಯ್ಯ ಮನ್ಸಲಕ ತೋಯ್ಜಾಗ ಮುದಿಪ್ಪೆ ಹೇಳ್ತಂದ ಅಮ್ಮ ಮಗನ ಅಣ್ಣ ನಿಕ್ಲಿ ಎಂಕ್ ಏನಡ ಮಿಗಿಲ್ತಾಲ ಪಗೆ ಉಂಡ ಅದತ್ತೆ ఆయన పొడిగట్టాడు నిన్నను ఒత్తిడి ఆయన పొడిగట్టాడు ತಿಗಲ್ದಟ್ಟ
ಕಟ್ಟದ ಪೊಡಿ ನಾನು ಮರಲೇ ಮಾಡ್ಕೊಂಡು ಪೊಡಿ ಆಯೆ ಪೋಡಿ ಒಂತೆ ಪೋಡಿ ಎನ್ನ ಗರ್ಭುಡ್ ಚಳಿಗಳು ನನಗೇನು ಮರಲೇ ಪಾತೊಂದು ಮತ್ತೆ ಅಂತ ನನ್ನ ಜವನ್ಯ ಹೊರಲ ಗಂಟದ ಒಂದು ಇಲ್ಲೇ ಬಾಲೈ ನಿನ್ನ ನಿನ್ನ ಕೆಪ್ಟ ಕಂಡ ತುಂಡ ಕೆಪ್ಟ ಕಂಡ ಕೆಪ್ಪಟ್ರೆ ಐಕ್ ಬೇತೆ ಮಾಡ್ತು ಚೆಪ್ಪು ನಮ್ಮ ಕೆಪ್ಪಟ್ರೆ ನಿನ್ನ ದೇಕಿ ಕಪ್ಪೋಳ ಅವು ಬೇತೆ ಕಪ್ಪಂತ ಕೊಡೋದು ನೀರು ಮಾಡ್ತಾ ಬಚ್ಚಾಡ ಕೆಂಪೆ ಕಪ್ಪಳ ನಿನ್ನ ಈ ಬೇತ ಕೆನ್ನೆ ತುಂಡ ಪೇರು ಉರ್ಕುಡು ಕೆನ್ನೆ ಶಬ್ದ ಬೇತಾಡಿ ಕೆನ್ನೆ ಒಚ್ಚಿ ನಮ್ಮ ಕೆಪ್ಪೆರಿ ಯಾನೆ ಕಡುಮುಟ್ಟ ಸರಿ ಇತ್ತೆ ಮಾರೆ ಐಕ್ ಬೋಡೈನ ಶಬ್ದ ನಾಡೋಂದಿತ್ತೆ ಏಪ ನಿಕ್ಲು ಮರಲೆ ರೊಟ್ಟು ಯಾರ ಅಡಿಗೆ ಪೂರಾ ಕಂಕನೆ ಅದು ಬಿಡ್ತದೆ ಅವು ಕಂಕನ ಆವಡು ಈ ಒಂದೇ ನಿನ್ನ ದೇಕಿ ಅದು ಪಾಪ ಇರುತ್ತ ಮಾರೆ ಅಷ್ಟು ನಿನ್ನ ನಂಬುದೇ ಬೋಡು ಎಲ್ಲಿಯ ಪ್ರಾಯದ ಆಣಿ ಎಲ್ಲಿಯ ಪ್ರಾಯದ ಆಣಿ ಯಾಮ ಇನ್ನೊಂದು ಬನ್ನು ಸರ್ವತ್ರ ಸಾಧನ ಸರ್ವತ್ರ ನಿನ್ನ ಅಮ್ಮೆ ಸರ್ವತ್ರ ಏರ್ಲಿ ಎನ್ನುವರಿಂದ ಮರಲಿರ್ನ ಸಂತಾನೆ ಇದು ಕೊಡ್ತು ಸರಿ ಇತ್ತಂడి ಮುಗುಳು ಬತ್ತಿ ಒಕ್ಕ ದಾಯಿಂಚ ಬರೀ ಗರಿಪ್ಲೆ ಬಹಳ ಮಲ್ಪರಾಪಜಿ ಮರಲೇ ಪೂರ ಬತ್ತಿ ಬೊಕ್ಕ ಇಂಚ ಪೂರ ಆಂಡತ್ತ ನಿಖಲ್ನ ತಪ್ಪ ನಿಖಲಿನ ಪನ್ನಾರ್ತಿ ಕೊಡು ಯಾರು ನಿಖಲ್ ಬೇಟ ಮಾತಾಡ್ತಿ ಆಡ ಮಾತಾಡ ಹೊಡಿ ಕೇಳಲ್ಲ ಭಯ ಪುನಃ ಕುಟುಂಬದ ಪುರ ಎಣ್ಣು ಯಾನ್ ದಾನೆ ತಿಗಲ ಬೆನ್ನಿದೆ ನಮಗೆ ಎಲ್ಲಿಯ ಪ್ರಾಯದ ಬಾಲೆ ಈ ಇಂದು ಗೊಬ್ಬುನ ಕಂಡ ಒಂದು ಕಂಡ ಮಗ ಏರು ಮೈದಾನ ಮಂದಿ ಮೂಳು ಒರಿಯಾಡ್ದೋರಿ ಗೊಬ್ಬುದ ಪಿಲಿಕುಳಿ ಪುಡಿ ಒಂದೇ ಬಂದಿ ಪಿಲಿಕುಳು ಗೊತ್ತುಂಡ ಪೂರ ಪಿಲಿಯ ಸದೆತ್ತದು ದಿನ ಮಾಡೋದಿರಿ ಪಿಲಿಕುಳು ಎಂಜಿನವನ್ನ ಪಿಲಿ ತೂತಿ ಜನ ಈ ಪಿಲಿ ಅವ ಹರೀಟುಳ ಅಲ್ಲ ಸರಿದಿಲ್ಲ ಏನು ದಿನ ನೀಡು ದಿನ ಪಿಲಿ ಒಂದು ಪಿಲಿ ಅಷ್ಟೇ ಪಿಲಿಕುಳದ ಮಂಗಿ ಒಂದು ಅಭಿನಯಗಳ ಉಂತುನ ದೇಕಿಲ್ಲ ಸಂಬಂಧ ನಮ್ಮ ಮೂಲ ಗೊಬ್ಬುದ ಬಿಳಿಕಲು ಎಲ್ಲಿಯ ಪ್ರಾಯದ ಬಾಲೆ ಗೊಬ್ಬುದು ಮೂಲದಾಲ ಯಾನ ಮಲ್ಲ ಸಂಗತ್ಯಾವೆಂದು ಎನ್ನೆಂಡ ಅವು ನಿನ್ನ ಕಲ್ಪನೆ ಕಲ್ಪನೆ ಅಲ್ಪ ವ್ಯಂಜನ ಅಲ್ಪ ಅಲ್ಪನೆ ಬೆತ್ತಾನ ವರಿಪುಡ ಬೆತ್ತ ವರಿಪುಡ ಮತ್ತೆ ಈ ಪನ್ನಂತ ಬಟ್ಟೆ ಸಭೆ ನಡುಕು ಬಯಡಿ ಬೆತ್ತಂಡ ಪೇರುಂಡ ಏ ಕಂಜಿ ಆಡು ಕೊಂಡಾಗ ನಿನಗೆ ನಿನ್ನ ಈಯೋರ್ದ ನಾಟಕ ಹೂವ ಬೆತ್ತೊಂಡ ಪೇರುಂಡ ಕಾಯರ್ಮದೆ ಬರಿಕ ಒಂದು ಪೇರು ಬರಿದು ಒಂಜಿಕೊಂಡ ಪೇರು ಬರ್ದು ಬೇರೆ ಜಪ್ಪು ಒಂಜಿಕೊಂಡೆ ಪೇರು ಒಂಜಿಕೊಂಡೆನು ತಡ್ಡಿ ಹೊಡೆದಿಲ್ಲ ಇಂಬಿಯಾನಿ ಎಂಜಿ ಮೂಜಿ ಸಾಲ ಸೆಡ್ಡಿ ಸೆಡ್ಡಿನ ಜಡೇನು ನೆಪ್ಪುಂಟ ಆಯ್ ಓವು ಪರ್ನಗಲ್ಲ ಮೂಜಿ ಬೊಟ್ಟು ಸೆಡ್ಡಿ ಚಾಪರ್ನಲ್ಲ ಸೆಡ್ಡಿ ಇಡ ಕೆಲಿಂಜಿ ಸೆಡ್ಡಿ ಅವ ಅಂಚ ಈ ಎಂಬುದುಂಟು ಮತ್ತೆ ಗೊಬ್ಬುನ ಕನಟ್ಟಲ ಎಣ್ಣೆ ಹಚ್ಚಿ ಯಾನಾಂಗ್ಲ ಒಂಜಿ ಹೊರರ ಪ್ರಾಣ ದೆತ್ತೊಂದು ಇಂಬಿ ಅರೆ ಮರ್ಲಿ ಎಬೆ ಆಯೆ ಪೂರ್ತಿ ಮರ್ಲಿ ಎಬೆ ಆಯೆ ನಮನಿತ ಮರ್ಲಿ ಅಂದ್ರೆ ಇಂಕಿ ಅಂದಾಜ ಐಕು ಬಣ್ಣ ಎಂಕನ ಸಾವಾಸ ನಿಕ್ಕು ಬಡ್ಚಿ ನಿಕ್ಕು ಗೊಬ್ಬುರ್ದಿಂದ ನಿಜ ಬಣಿಯರು ನಿಂಗೆ ಮರ್ಲೇರ್ ನೋಟಿಗೆ ಗೊಬ್ಬರ ಅಂತ ಈತ ಬೊಟ್ಟು ಪಾದರಿಯ ಎಂಕ ಓಳ ಒಂಜಿ ಸಂತೋಷ ಆಯ್ಜಿ ಆಯ್ ಬಣ್ಣ ಒಂಜಿ ವಾಕ್ಯ ಬಾರಿ ಖುಷಿ ಆಯ್ ಬಂಡೆ ಆಯ್ ಮರ್ಲೇರ್ ನೋಟು ಗೊಬ್ಬರ ಖುಷಿ ಆಪುಂಗೆ ಪೋ ಸುರೂಪ ನಮಕೊಂಜಿ ಮರ್ಯಾದೆ ದಿಕ್ಕಿನಿ ಮೂಲ ಗೊಬ್ಬು ಅಣ್ಣನ ಎಂದೊಂಜಿ ಪಾತ್ರಕ್ಕೆ ಗೊಬ್ಬರ
என்ன புதார் பாமகுமார் பாமகுமார் ಬಾಮಕುಮಾರ್ ಬಾಂಬು ಕುಮಾರ್ ಎಂಟು ಇಂಕ್ಲೇದ ಬಾಮಕುಮಾರೇ ಮಾರ ಈ ಅಭಿನಯ ಮಲ್ಪನ ಜಾಗ್ರತೆ ಅಲ್ಪ ಈ ಚೆಂಡು ಒಬ್ಬಣ್ಣ ಅಂದು ಚಿಗಲೆ ದೊಂಕೆ ಎಂಕೆಲ್ಲ ಮಾಲಿಗೆ ತೋಜಿ ನಿಕಲು ಬಾಕಿ ಮಾಡಿ ಬರ್ತದೆ ಇಂಚ ಮಾರೆ ಒಂಜಿ ಸತ್ತು ಮದಿಮೆ ಕಂಡನಿ ಬಿಡದು ಇಲ್ಲದಲ್ಲ ಒಂಜಿ ಕಡೆಟವು ಅಂಚ ಒಂಜಿ ಕ್ರಮ ಉಂಟು ಒಂಜಿ ಸೇರ ಅರಿಲ್ಲ ಒಂಜಿ ತುಂಡು ಬೆಲ್ಲ ಇದು ದೊಂಕವನ ಕ್ರಮ ಬಿಡೀಗ ಸುರುತಾನಿಯ ಕಂಡನಿ ಅಡ ಬೆಚ್ಚ ಕಂಡನಿಯ ದೊಂಕರ ಬಿಡತ್ತ ಕೊಂಚ ಯಾನು ಗೊಬ್ಬ ನಿಕಲ್ ನೋಡಿ ನಿಕಲ್ ತಾಯಿ ಅಂಟ ಬಿರ್ಸಾದಿಗದ ಬಾಕಿ ನಿಕಲ್ ದುಡಿ ಆ ನೆಲ್ಲೆ ಬಾಲೆ ಅದಿ ಅಯ್ಯೋ ಏ ದೇವಾ ನೆಲ್ಲೆ ಬಾಲೆ ಬಗೈತೆ ಆಗ ಎತ್ತೋತ್ಸವ ಬಿಡಿ ಎತ್ತೋತ್ಸವ್ಯ 30 ಇಂಕರ ದೇವರ್ಷ ತುಯ್ಯರ 4 ವರ್ಷ ಎತ್ತಿ 8 ವರ್ಷ ಪ್ರಾಯ ತುಯ್ಯರ 4 ವರ್ಷ ಯಾಕೆ ಅಂಗಿ ಮಾಡ್ದೊಡ್ಕೊಳಕ್ಕೆ ಏತ್ ವರ್ಷ ರದ್ದು ವರ್ಷಕ್ಕೆ ಜೋಕ್ಲೆ ಗೊತ್ತಿ ಪೂಜಾ ತಮಾರೆ ಅಂದ ಪಾಪ ರಡ್ಡೇ ವರ್ಷ ಸೋನಾಗ ಅಂದಾಜು ಬಲಕ್ಯವು ರಡ್ಡು ವರ್ಷದ ಬಾಂಬುಕುಮಾರನ್ಗೆ ಆತಿನ ಆಸ್ತಿ ಯಾನ್ ಇತ್ತೆ ತುಯ್ಯರ ನಿಕಲಿಗೆ ಎಲ್ಲೆಲ್ಲಿ ತೋಜ ದಿನೋಲ ಗೊಬ್ಬ ಗೊಬ್ಬ ಜಾನ ಮಲ್ವಾನಗ ಯಾನ್ ಸೋ ಗೊಬ್ಬ ಪುಣ್ಯಾತ್ಮ ಈ ಮಾಳಿಗೆ ತುಣ್ಣಾಗ ಎಂಕ್ಳು ಗೊಬ್ಬತ್ತ ತುಯ್ಯರ ಮಾತಲ ಖುಷಿ ಕೈನಂಚ ಮಲ್ಪಗಂಡ ಆಂಡ ನಮ್ಮ ಜಪ್ಪಣ ಗದೋಜಿನ ಓ ಒಂದ್ ಈ ಸರ್ತಿ ಬುಡ್ಚಿತ್ತು ಆಟ ಆಟ ಎಲ್ಲಿಲೆ ಕತ್ತಮ್ಮ ಒಂಜಿ ಆಟ ಮಲ್ಪ ನಿಕ್ಕ ಗೊತ್ತಾಪುಂಡು ಈ ಸರಿ ಗೊತ್ತಾಪುಂಡು ಆಯೆ ಪಾಪ ಮರ್ಯಾದಿ ಅವಸ್ಥೆ ಜೊಲಿ ನಿಂದಲ್ಲ ಕೇಂದನ ದನ್ನೆ ಅಂಚಾದೆ ಮಲ್ಲಕಳು ಗೊಬ್ಬನ ಆಟ ಬೇತೆ ಎಂತ ನಮ್ದು ಬಯಲ ಹೆಚ್ಚಿನ ಗೊಬ್ಬರ ಎಂಚಿನ ಯಾನ್ಲ ಬೈಲೆಡೆ ಗೊಬ್ಬರ ಬೈಲಡು ಗೊಬ್ಬರ ಹೆಚ್ಚಿನ ಯಾರು ಬೈಲಾಟ ಬಂದಿರಿ ಯಾನು ಬೈಲೆಡೆ ಗೊಬ್ಬರ ಬಯಲಡು ಗೊಬ್ಬನ ಆಟ ಬಯಲಾಟ ಅಂಚಾದರಂದು ಮಲ್ಲ ಜೋಕು ಚೆಂಡು ಬಂಡುಂಟತ ನಾಗಿತ್ತೆ ಚೆಂಡು ತುಯ್ಯ ರೀತಿ ಮಲ್ಲ ತೋಜದ ಐದು ಹತ್ಯರ್ಲ ಕೈಲಾತೆ ಜೋರು ಹೊಟ್ಟೆ ಎರಡನೇ ಮುಟ್ಟಾಡ ಮುಟ್ಟ ಒಟ್ಟಿಗೆ ಅಕಲಿ ಏರ್ಲ ಸರಿಟ್ ಮಾತಿರ್ತೀವಿ ಇನ್ನೊಂದು ತೋಜೋರು ಹೆಂಗೆ ಯಾನ್ ಅಕಲೆಂಟು ಕಾಟೆ ಆತೈತೆ ಇದು ಇನ್ನೇ ಗೊತ್ತಾಯಿನಿ ಮುಕ್ಕಳ ನಡುಟ್ಟೆ ನಾನು ಬರಿಯರ ಬಲ್ಲಿತ್ತೇನೆ ಆಯ್ತು ಅಖಿಲ್ ಬತ್ತಿ ಜನ ಮಲ್ಲಜ್ಜಿ ನಮ್ಮ ನಲ್ಬೋದು ನಮ್ಮ ನಿನ್ನ ಕುಟುಂಬ ಇಲ್ಲ ನಮ್ಮ ಎಂಕಲ್ ರಡೆ ಜನ ನಲ್ಲ ಗೊಬ್ಬ ಇದು ಗೊಬ್ಬರ ಒಬ್ಬನ ಎಲ್ಲೊಟ್ಟು ಗೊಬ್ಬದ ಇಡೀ ನಟೊಂದುಲ್ಲೆ ನಮಟ ನಟ್ಟುನತ್ತೆ ಅದಕ್ಕೇನು ಅವರಡ್ಲು ಒಂಜೆ ಮಾರೆ ಇತ್ತ ನಿಖಲ್ ಇನಿ ಪಿಲಿ ಆದಿಪ್ಪು ಏರೇ ಗೊತ್ತು ಎಲ್ಲ ಯಾನು ಬಲಿಪ ಬಲಿಪ್ಪೇರ್ ನತ್ತು ಮಾರೆ ಯಾನು ಬಲಿಪ್ಪೆ ಆಯರ ಬಲ್ಲಿ ಆಯರ ಬಲ್ಲಿ ಇನ್ನುಂಡ ಎಂಜಿ ಯಾರನ್ನೊಟ್ಟಿಗೂ ತಿರುಗಾಟ ತಿಂಕು ಬಂದ ಅಣ್ಣ ಏನ ಅಭಿಪ್ರಾಯ ಸಂಗ್ರಾಮ ಈರು ಮನಿ ಪೂಜಾರ ಈರಲ್ಲ ಪಲ್ಲೆ ಅಲ್ಲ ಕಲ್ಲೊಟ್ಟಿಗೆ ಅವಕಾಶ ಕೊರ್ಪುನತ್ತ ಮಾರೆ ಅಂದ ಆಯನೊಟ್ಟಿಗೂ ನಮ್ಮ ಗೆಂದಿ ಅಂದ ಅವು ಗೆಲ್ಮೆ ಆಯನೊಟ್ಟಿಗೂ ಸೋತನ್ನ ಅಂಡ
ಸೋತನ್ ಸತ್ತನ ಸೋಪುಜ ಸೋಪುಜ ಆಂಡ ಒಂಜಿ ವೇಳೆ ಸೋತ ಲೆಕ್ಕ ಆಂಡ ಅವು ಸೋಲ ನಮಕ್ ಅತ್ತೆ ಅಂಚಾರಿ ಪುನಗ ಅವು ಎಂಚಿನಂದ ಉಗುರು ಧೈರ್ಯ ಆತಿ ಅವನಿ ವಿಷಯ ಉಂಟು ಇದೆಲ್ಲ ಅನ್ನು ಇದೆಲ್ಲ ಗೊಬ್ಬುನಿಗೂ ಕ್ಷೆಪೆದ್ದಿ ಆಂಡ ಎಂಕುಲು ಎಂಚಿನಪ್ಪನಿಗೆಂಡ ಈ ಏಡುಲ ಆನೆಲ ಗೊಬ್ಬುಂಡ ಓವುಗೆಂದು ನಿನ್ನ ಕಲ್ಪನೆ ಏಡು ಬಂದವು ಆನೆ ಹೊಲ್ತಾ ಏಡು ಬಂದ ಹೆಜ್ಜೆ ಅವು ಕೊಂಬಿತ್ತಿನ ಆನೆ ಹೊಲ್ತಾ ಆನೆ ನಿಕ್ಲಿದ ಯಾನಿಕ್ಕೆ ಏನು ಅಂತ ಆನೆ ಬಂಡ ಮಲ್ಲ ಏಡು ಬಂಡ ಇಲ್ಲ ಆನೆ ಮಲ್ಲನ ಆನ ಬಲ್ತುಂಡ ಏಡೆಗೆಂದು ನಾನು ಆನೆದು ನಿಂಡನೆ ಬಲಿಪ್ಪು ಗೊಬ್ಬುಂಡಗನ್ನೆ ಒಬ್ಬನ ಕೆಲವರು ಬಲಿಪೇರು ಈ ಎಂಕಲ್ನ ಉದಾಹರಣೆ ವಿಮರ್ಶೆ ಮಲ್ಪರತ್ತ ಇನ್ನು ಒತ್ತೊಂದಾದ ಕೂಡ ಆನೆ ಬಲಿಪುಂಡು ಏಡು ಬಲಿಪುಂಡು ಬಾರಿ ಗೊತ್ತುಂಡ ನಿಕ್ಕ ಆತರ ಪಾತ್ರನ ಮರಲಿತ್ತರ ತಳ ಮತ್ಲೆ ಇರುವುಲ್ ನೋಡಿ ಎಂಗ್ರಿಟ ಆತರ ಅಂದು ಎಂಚಿನ ಗೊತ್ತುಂಡ ನಿಕ್ ಎಂಚಿನ ಗೊತ್ತುಂಡ ಎಂ ಕೊತ್ತು ಆರು ಬಂದ್ಲಕ್ಕನೆ ನಾನು ಆ ಬಂಪೆ ನಂಗೆ ಗೊಬ್ಬರದ ನಿಗಂಟದ ಈ ಎಂಜಿನ ಉಂಟ ಗೊಬ್ಬಡ್ ಗೊಬ್ಬಡ್ ಬಾಳೆ ಒಂಜಿ ಒಂಜ ಎಂಕ ಮನಸ್ಸಿದ್ದಿ ಸಾಕ್ಷಿ ಎಲ್ಲ ಮಲ್ಲಗಳು ಏರ್ಲ ಇಜ್ಜಾನ್ ಎಂಕುಳು ಎಂಕ್ಲೆಡ್ದು ಮಲ್ಲ ನೀರೇ ಬೊಕ್ಕ ಇದು ಸರಿ ತಗೋಡು ತೂದು ಎಂಕುಲು ಚೋಕನ್ನ ಮಲ್ಲೆ ವಿಷಯ ಇರ್ತಾವ ಐನು ಪೂರ ಪಂಡ್ರೆ ಸೋಪುಜ ಸೋಪುಜ ಮರೆದ್ರಿ ಬೇರೆ ಎಂಕಲ್ನ ಕೈಗೆ ಚೆಂಡು ತಿಕ್ಕಿಜಿಂದ ಐನು ಪೂರ ಪಂಡ್ರೆ ಆಯೆ ತಿಕ್ಕಿ ಕೂಡ್ಲ ಅಪ್ಪಗನೆ ಅವೇ ಚೆನ್ನ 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 ನಡು ಕಾಯಿ ಅಂತಾಡೆ ಈ ಇಲ್ಲ ತಿರುಗುದು ಬರೋ ಮೂಲಕ್ಕೆ ಕಾಕಾಜಿದ ಪಿಲಿಯವು ಬಂದಲಕ್ಕ ಆತನ ದೋಷ ಮೈತದ ಆತ ఇక్కడ మండరద మల్ల పిలి బిర్సేరు ఎన్నడికి కెండర అప్పటి గొప్పల పిలి మాసవత్తర పోతు ಪತ್ತಲ್ಲ ಪತ್ತಲ್ಲ ನಿಗಳು ಪತ್ತ ಈ ಮಾತಿನ ಮಲ್ಲೆ ಆಂಡ ನಿನ್ನ ತತ್ತು ಮರ್ಲಿ ಈ ಒಬ್ಬೋ ಎಂಕಲ್ಲೆ ಲಕ್ಷಣದ ನಿಗ್ಲೆ ಪೂರ ಸೋತದು ಕರಿಂಚಿನ ನಾಚಿ ಇಟ್ರೆ ಆಯ್ನದೆ ನಿಕ್ಕಂದ ಅಭ್ಯಾಸ ಅತ್ತೆ ನಿಕ್ಕ ಇಂಚಿನ ಜೋಕೊಂಡೊಬ್ಬರ ಪಾತ್ರದ ಅಭ್ಯಾಸ ಉಂಡತ್ತ ನಂಚನೆ ಬಗ್ಲತ್ತ అన్న ఎక్కడ నీకు ఆత్మ మలవల్ల మత పాతేరియారు ಬಾಮ ವಿಷಯ ಗೊತ್ತದ ಈ ಕೆಲವು ಸತಿ ಅತಿಯಾಯಿನ ಆತ್ಮವಿಶ್ವಾಸ ಅವರವರ ಆತ್ಮಹತ್ಯೆಗೆ ಸಾಧ್ಯ ಮಾಡ್ತು ಅಂಚೆ ಒಂದು ನಿಕಟಲ್ಲ ಮಲ್ತೋನೊಚ್ಚಿ ಮರಲತ್ತೋಡು ಇವೇ ಹೊರ ಮಲ್ತೊಂದಿ ನನ್ನ ಮಲ್ತೊಂಡೆ ಏನಾಡಿ ಸೈಪೈ ಮಾತ್ರ ವಿಷಯ ಎಂಜಿನ ಗೊತ್ತುಂಡ ಗೊತ್ತುಂಟು ಎಂಕಲು ಸೋತು ನೆಂಚ ಗೊತ್ತುಂಡು ಸೋಪರ ಕಾರಣ ಎಂಚ ಎಂಕಲು ಇಲ್ಲದ ಬಣ್ಣಾಗ ಪ್ಯಾಂಡ್ ಉಂಡದ ಬೋಲೆ ಮಗ ರಡ್ಡು ಅಂಚ ಉಂಡ ಉಣ್ಣಾಗ ಎಂಕಲ್ ಮಲ್ಲಾಕಲ್ನ ಇಲ್ಲಲ್ಲ ಪುರ ನೆಯ್ ಒಣಸದು ನೆಯ್ ಬಾಡ್ದು ನಿಕ್ ನೆಯ್ ಇದು ಜಂಗಲ್ ಕಾಯಿ ಬಾರ್ದು ನೆಯ್ ಐಕಲೆ ಪುರ ಗೊತ್ತಿದ್ಯ ನಮ್ಮ ಲೆಕ್ಕ ಮಲ್ಲ ಕುಟುಂಬ ಮಾಡ್ಬಿಟ್ಟದು ಅತ್ತ ಅಂದೆ ನೆಯ್ ಬಾಡಿ ನೆಯ್ ಇಟ್ಟ ಕಳತ್ತದು ಒಣಸು ಅಂತಾನೆ ಅವು ಪಸೆ ಇತ್ತನ ಬಾ ಪಸೆ ಉಂಡತ್ತ ಕೈ ಏಪಲ ಪಸೆನೆ ಗೊತ್ತು ನನಗೆ ಏಪಲ ಪಸೆ ಅವು ಸೀಕ ಮಾರ
ನೈತ ಪಾಸೆ ನೈಟ್ ಉಂಡೆ ಅಂತೀನಿ ಅಪ್ಪ ನಮ್ಮ ಕೇದುಟ್ಟೋರ ಕೈ ತೆಗೆದು ಕೂಡ ಗೊಬ್ಬನ ಕೈ ರೆಕ್ಕಲ ನೈತ ಪಾಸೆ ಪೋಪುಜಿ ನೆಕ್ಕನ ರೆಕ್ಕಯೋ ಎಂಚಲ ನಮ್ಮ ಅಡಿಕೆ ಬಿಡುದಾತ ನಾನು ಮೂಕು ಮಿತ್ತಿಲ್ಲ ಅಂಸಾನಿ ಬರ ಸಿರ್ಕು ನೋಡು ನಿಜವಾದ ಎನ್ನ ಅಡಿ ತತ್ತ ಆಮೇಲೆ ಊರ್ಲು ಗೊತ್ತಾಡತ್ತ ಪಾತೆರ್ನೇನೆ ಪಾತೆರು ಒಟ್ರಾಸ್ ಪಾತೆರ್ನ ಉಂಡತ್ತ ಜಬ್ಬುದಿ ವೆಚ್ಚೆ ಈ ಶುರು ಕಾರಣಕ್ಕೆ ಬುದಿಲ್ಲ ಅವು ಕಿರೌಡ್ ದತ್ತೊಂದೇ ತೋರು ದತ್ತೊಂದು ಚಮರೆ ಇರೋದೇ ತೊಂದಿದ್ರೆ ಈ ದಳ ಗಾಡಿಗಳ ತಿಂಜೋಲ ಅಪ್ಪ ನನಗೆ ಸೋತಾರ ಈ ಐದು ಇಂಚಿನ ಒಕ್ಕೋಕ್ಕುದು ಬಂತು ಸೋತಿನೇ ಇದೆಯಾ ಒಕ್ಕ ಹೆಂಚಿನ ನಮ್ಮ ಕೆನಿ ಕೊಡಿ ಕೆನಿ ಕೊಡಿ ಜಾಂಕಾರ ಐ ಮುಖ ಸೂತುನ ಸೂತುನ ಸೋತಿನೇ ಕೆಲವು ನಮ್ಮ ಶಕ್ತಿ ಆಯ್ತಿದ್ದ ಯುಕ್ತಿ ಅನ್ನ ಮಾರ ಯುಕ್ತಿ ಅಂಚಿನ ಯುಕ್ತಿ ಐಕೆ ಪಾತೆರ್ನ ಇಂಕ ಬೆಚ್ಚಾಪುಡು ಯಾರು ಮುಖ ಬೆಚ್ಚ ಎತ್ತಾನು ಎಂಕ ಎನ್ನ ಸೈಟ್ ಕೆರ್ದುಬೋ ಮಂಡೆ ಬೆಚ್ಚ ಮಂಡೆ ಖರ್ಚು ಅನ್ಕೊಡು ಮಲ್ಪಾಪನ್ ಆಜಿ ತಿಂಗೊಳ್ದಿರ್ತಿ ಕುಂಬು ಬರ್ಪದ ದೀತತ್ತ ಖರ್ಚು ಮಲ್ಪು ಹೆಂಚಿನ ಮಂಡೇನು ಬಾರಿ ಬನ್ಪತ್ತ ಗೆಂದೆ ಗೆಂದೆ ಅಂತ ಮಲ್ಲ ಮಲ್ಲ ಪಾತೆರು ಇದು ಗೆಂದದು ಮುಳ್ದಾತ ದಿಕ್ಕ ದಿಕ್ಕ ಎಂಕ್ಲ ನೀನು ಸ್ಪರ್ಧೆಗಳು ಲೆಕ್ಕನೆ ಅತ್ತ ಸುರುಕು ನಿಖಲ್ ಬಂಡರ ತೆಂಗ ಆಪುಜಿಗೆ ಎಂದರೆ ಗೆಂದರ ಆಪಜಿ ಬಂದ ಒಂಜಿ ಗೊಪ್ಪುಣ ಹಾಕಲೆಗೆ ಒಂಜಿ ಒಂದು ಬಾರಿಯ ಒಂಜಿ ಎಂಜಿನಿಕ್ ಮಾತ ಮನೆ ಒಂಜಿ ಸಂಬಂಧ ಒಂಜಿ ಪಾತೆರಿಯರ ಸರಸು ಒಂಜಿ ಸರಸ ಸಂಬಂಧ ಸ್ವಾತಂತ್ರ್ಯ ಭೋಜನ ಸಮರ ಸಮರ ಐಕಪುರ ಸಮಾನಶೀಲ ಓಲೋ ಓಂಜಿ ಪ್ರಸಂಗದಲ್ಲಿ ಓಡಿಗೋ ಬಾಟ್ರಲ್ಲಿ ಸೂತ್ರ ಮಡ್ಡೆ ಅಪ್ಪಣ ಸೋತಿನ ಅಂತ ನಿಮಗೆ ಗೊತ್ತೋನವರು ಸೋತಿನಿಯ ಏನು ಹೇಳ್ತಿಲ್ಲ ಒಂಜಿ ಪದತ್ತ ಅರ್ಥ ಎಂಕ ಖುಷಿಯ ಆ ರಾತ್ ಬರ್ದು ಪಣ್ಣಿಗೆ ಮರ್ಯಾದೆ ಅವಳ ಸೋತಿನ ಮಂಡೆ ಹಚ್ಚೋಡೆ ಎಂಚಿನ ಮಾನಸಿಕ ಬಾರಿ ಮಾತಾಡ್ರೇನು ಐದು ಬುಕ್ಕ ಬಾರಿ ಮಾತಾಡ್ರೇನು ಕೊಡಪ್ಪ ಇದ್ದ ಈ ಮನವಲ್ಲ ಬುಡಿಯತ್ತ ಮಲ್ಲ ಮಲ್ಲ ಬುಡಿಯ ಆತುಲ ಮಂಡೆ ಹಚ್ಚಾತನರಿಗೆ ಸೋತಿನಿಗೆ ಮಲ್ಲ ಮಲ್ಲ ಎಂತ ಸತ್ಯ ಎಂಕ ಮುಗುಳು ನಿಗಾಂತೀನಿ ಬರ್ಪಿರ್ನದೆ ಆನೆ ಬರಂದೆ ಕುಂದು ಎಂಗ ಹತ್ತು ಬೇಜಾರ ಎಂಕ್ಲೇಗಲ ಇನಿ ಬಯ್ಯ ಮುಟ್ಟ ನಿಗಂಟಿಜ್ಜ ನಿನ್ನ ಒಕ್ಕ ಗೊತ್ತಾಯಿನಿ ಈ ಪಾತೆರಿಯ ಪಾತೆರಿ ಪಾತೆರಿ ಬಕ ಏದೈತೆ ಜಪಾಕರುಂದ ಜಪಾಕರು ಅಥವಾ ಇದೆ ಇದೆ ಒರಿ ಗೆಂದಡಿ ಏರು ಸೋಪಾಡು ನಿಖಲ್ ಸೋತಿನಿ ನಾನು ಗೆಂದಿನಿ ಸರಿ ಎಂಕ್ಲು ಸೋತನಿ ಇದು ಎಂಕ್ಲು ಸೋತನ ನಿಗ್ಲು ಏರು ಸೋತನ ನಿಗ್ಲು ಎರಡು ಸೋತನ ಅಂದ್ಮಂಡೆ ಎಂಕ್ಲು ಬಂಪ ಎಂಕ್ಲು ಸೋತನ ಇಂಚಿನಾಕ್ಳು ಇಂಚಿನಾಕ್ಳು ಬಂಪ ಇದು ಗೆಂದನ ಏರು ಬಾಮುಂಕುಮಾರಿ ಏರು ಏನೇ ಹೊತ್ತು ಎಂಚಿನ ಹೊತ್ತು ಪೊಲಪ್ಪು ಮಾಡುಮೆ ಈ ಒಂದು ಅಲ್ಪ ಎತ್ತದ ಎಂಕ್ಲೇ ಬಂಗ ಅಂದಿ ಲೇಪಲ ಪಾಪು ಅಂದಿಪ್ಪ ಅವತ್ತು ಪೊಲಪ್ಪು ಬಿಡುವನಿ పొలపు ఉండదు పొలపండ నమ్మేరు నప్పేరు నొప్పొట్టినేరు నదుమూటినేరు ಇವತ್ತು ಜಾಲ್ಸರ್ ಹುಡ್ದ ವಿಷಯ ಒಂಜಿ ವಿಳಾಸ ವಿಳಾಸ ಉಂಡ ಗೊತ್ತಾನ ವಿಳಾಸವನ್ನ ಗೊತ್ತುಂಡ ಗೊತ್ತಾನ ವಿಳಾಸ ఇల్లు పోలుందా ಇಲ್ಲ ವಿಳಾಸವನ್ನ ಎಂಜಿನ ವಿಳಾಸವನ್ನ ವಿಳಾಸ ಗೊತ್ತುಂಡ ಅರ್ಥ ಉಂಡು ಒಕ್ಕಡೆತ್ತ ವಿಳಾಸವನ್ನ ಇದು ಎಂಕ್ಲು ಏರಂದು అంటే ఇంచిన అకలు నిగంటే కొంచెం మల్ల జనుకు ఇల్లు పోలుంది గొత్తుంది ಎಂಕಲ ರಕ್ಕಸ ಜೋಕುಡು అంద
ಎಂಕ್ಲೆ ಪಂಡ್ರಂಜಿ ಉಂಡು ಉಂಡೆ ಕಂಡ ಇಂಕೆ ಕಡೆ ಅಂದಾಜನ ರಬೈದಿನಾಗ ಅಂಚಂದು ಈ ಏರ್ ನಮಗೆ ಈ ಒಂಜಿ ಒಂದು ಕೊಲಬುದ ಅಂತೀನಿ ಬತ್ತೊಂದು ಎಂಕಡ ನನಗೆಂದೆ ಈ ನಾನೇ ಅಪ್ಪ ನಮಗೆ ಏರ್ ನಮಗೆ ಗೊತ್ತು ಅಪ್ಪೆ ನಮಗೆ ಅಂತ ಒಂದು ಅಮ್ಮೆಂದು ಕೊಡ್ತ ಹೆಂಗ್ ಗೊತ್ತು ಏರಿ ಸತ್ಯ ಇಂದಾ ಮೇಲೆ ಅಮ್ಮೆ ಏರು ಗೊತ್ತುಂಡ ಏರಿ ಒಂಜಿ ಪೊಣ್ಣು ಸಾದಿಡ್ ಪೋಂದಿಪ್ಪಲ್ ಆ ಪೊಣ್ಣಂತೋದು ಒರಿ ಮರ್ಲದೆ ಒಂಜಿ ಆನೆ ಪಿರಾದ ಪೋಂದಿಪ್ಪು ಒಂಗೊಂದು ಒಂಗೊಂದು ಪೌಚಮ್ಯ ನಮ್ಮೆ ಅಂಚಿನ ಬೇ ಮಾತ್ರ ಒಂಜಿ ಸೀದ ಪಂಡೆ ನಂಜಿ ಅನುಭವದ ಕತೆ ಎಡ್ಡೆಜ್ಜ ವಿಷಯ ಎಡ್ಡೆಜ್ಜ ನಾವು ಅಮ್ಮೆ ದಾಂತನಾಡ ಗೊಬ್ಬುದು ಎಂಕುಳು ಸೋತಂದು ಪಣಿಯರೆ ಎಂಕುಳು ತಯಾರಿದ್ದ ಸುರೂಕು ಮಾತಾಡಲ್ಲ ಅಮ್ಮೆ ಉಂಡು ಎಂಕುಳ ಪ್ರಶ್ನೆಗೆ ಉತ್ತರ ಎಂಕಲು ಮಾತಾಡಲ್ಲ ಅಮ್ಮೆ ಎತ್ತನಕ್ಲು ಒತ್ತೊಂದು ಒತ್ತೊಂದು ಸುರೂಕು ನಿನ್ನ ಅಮ್ಮೆ ಏರು ಈ ಒಲ್ಪರ್ದು ಬರ್ತೀನಿ ನಿನ್ನ ಕಥೆದಾಗ ಐದು ಸುರೂಕು ನಿನ್ನ ಬಗ್ಗೆ ಸ್ವಸ್ವರೂಪ ಜ್ಞಾನ ಸುರೂಕು ಸ್ವಸ್ವರೂಪ ಜ್ಞಾನವಡು ಅಮ್ಮೇರನ್ನಾಡುಂದಲ್ಲ ಎಲ್ಲ ಗೊಬ್ಬುದು ಕೆಂದುದು ನಾನು ಏರಲ್ಲಿ ಏರಿ ಇವೆಲ್ಲ ಗೆದ್ದಿರ ಏರಾಡೋರಿಗೆ ಎಂದೋಡು ಆ ಏರಂತ ಬರೋಡು ಮಗ ಏರಾಡೋರಿಗೆ ಎಂದೋಡು ಓ ಅಮ್ಮೆ ಇದ್ದೇನೆ ಈ ಬಲ ಅಮ್ಮೆ ಇದ್ದೇನೆ ಈ ಬಲ
ಬೇಜಾರ ನನಗೆ ಯಾನ್ ನಿನ್ನ ಪಂಡಿಜನ ಅಕ್ಲ ಗೊಬ್ಬರ ಬರ್ಲೆ ಎಪ್ಪಯರ್ ಅಕ್ಲು ಅಕ್ಲ ಬಿಟ್ಟು ಪೋಡ್ಚಿದ ಪಂಡೆ ಏಂಡಿ ಜೈ ಈ ಮೂಲು ಜಾಲ್ದ ಗೊಬ್ಬರ ಹಾಕುವ ನನಗೆ ಅಕ್ಲ ಪಂಡೆ ಗೊಬ್ಬರ ಪಕ್ಕದೆ ತೊಂದರೆ ಗೊಬ್ಬರ ನಿಕ್ಕ ದಾಯಿ ಘಾಟ ತಾನೆ ಗೊಬ್ಬರದೆ ತೊಂದರೆ ಎರ್ಸ ಒಂಡೇರಾ ಅಕ್ಲ ಸೋತೇರಿ ಯಾನ್ ಗೆಂದಿಯ ಅಂದ ಮಗ ಇತ್ತೆ ಅಕ್ಲನಿ ಈ ಗೆಂದಿ ಅಂದ ನಿನ್ನ ಮೋನಿ ಚಿಪ್ಪುಂಡ ಯಾನ್ ಗೆಂದಿ ಮೋನ ಬಾಡ ಒಂದುಲ್ಲ ಈ ಕಣ್ಣ ನೀರು ಬಾಡ್ದ ತರ ತಕ್ಕದ್ ನೆಲಂತೂ ಒಂದಿಲ್ಲ ಯಾನ್ ಗೆಂದಿನ ಕುಸಿಟರಲ್ಲ ಹಾಗೆ ಐಕ ಅಕ್ಲು ಬತ್ತದ ಬನ್ನಿ ಎಂಗ್ಲೆಗೆ ಸೋತಿನ ಕದಲ್ಲ ಮಂಡೆ ಹೆಚ್ಚತ್ತು ಅಲ್ಲ ಈ ಏರು ಬಂದು ಬನ್ನೋಡು ನಿನ್ನ ಅಪ್ಪ ಅಪ್ಪೇರಿಗೆ ಎನ್ನ ಬುದರ ಬಂಡಿದ್ದಾನೆ ನಾನು ಇರ್ನ ಮಗೆ ಎಂದು ಬಂಡೆ ಬಂಡನ ಅಕ್ಕಲ ಆತೆಗೆ ಅವು ಬಲ್ಪೋಡು ಅಕ್ಕಲ ಇನ್ಗೆ ಎಂಜಿ ಪಕ್ಕ ಇನ್ನು ಅಮ್ಮೇರು ಅಮ್ಮೆದಾಂತಿನ ಬಾಲ್ಯದೊಟ್ಟಿಗೆ ಗೊಪ್ಪೂಜ ಅದು ಬಂಡೆ ಅಮ್ಮ ಎನ್ ಅಮ್ಮೇರೇರಮ್ಮ ಎನ್ ಅಮ್ಮೇರು ಒಲ್ಲೇರಮ್ಮ ಅಮ್ಮ ಅಲ್ಲೇ ಅಮ್ಮ ಅಮ್ಮೆರುಲೇ ನಿಕ್ಕೆ ಕೇಳ ಮಗ ಕುಮೆನುವದಾಯ ಭೂಮಿಯೋಗದ ಪ್ರಯೋಗ ವಿಷಯ ಬಜಿ ಎಲ್ಲೆವಿಯ ಹಿಂದಕ್ಕೆ ಮತ್ತು ದಾಯಿ ಬೇಜಾರ ಮಲ್ತ ನೋಡು ಅಕ್ಲೆಗೆ ಮಾತು ಅಮ್ಮೇರುಲ್ಲರಿಗೆ ಈತ ನಿಕ್ಕೇರಿ ಇದ್ದಿಂದ ಬಂಡೇನೆ ಎನ್ನಮ್ಮೇರು ಒಲ್ಲೆ ನಿಂಗೆ ತೋಂಜಿ ನಿಕ್ಕಿ ಈತನಿಗೆ ಪಂತ ಜಾತೆಯಾನ್ ಅಪ್ಪ ನಿಂಗೆ ಕುಲ್ಲೇರಿ ಪಂತುಂಡ ದಿಕ್ಕು ಬಾಯಿ ಬಿಡ್ದು ಪಣೀರ ಪೂಜ ಏರಮ್ಮ ನಮ್ಮ ಇಲ್ಲದಲ್ಲ ಆ ರೀತಿ ಮೂಲಿಜ್ಜೇರು ಮಗ ನಿನ್ನ ಅಮ್ಮೇರು ಮೂಲಿಜ್ಜೇರು ಬಂಡ ಆ ದಂಡ ಜೈಪೇರ ಅಂದು ಪೋತೇನು ದೂರ ಹೋತೀನಿ ಲೋಕಬಾರಿ ಈಶ್ವರಿ ಮಹಾಲಿಂಗೇಶ್ವರಿ ಎನ್ನಮ್ಮ ಎನ್ನ ಕಂಡಾನಿ ಆ ನಿನ್ನ ಅಮ್ಮೇರಾರು ಅಪ್ಪ ನಿಂಗೆ ನಮ್ಮೇರು ಇಂಚ ಪನಡುಂಬೆ ನನ್ನ ಮಾಂತೇರಿಡ್ಲ ಎನ್ನಮ್ಮೇರು ಏರೆಂದಕ್ಕೆ ಏರೇ ಕೇನಾಡು ನಿನ್ನ ಅಮ್ಮೇರು ಏರೆಂದು ಆ ಪರ್ತುಕು ಬನ್ನ ಲೋಕಬಾರಿ ಈಶ್ವರಿ ಎನ್ನ ದೇವರು ಲೋಕದ ದೇವರು ಎನ್ನ ಅಮ್ಮೇರು ಅಪ್ಪ ನಿಂಗೆ ಅಮ್ಮೇರುಲ್ಲರದೆ ಖಂಡಿತ ಅವಲರು ಲೋಕಬಾರಿ ಈಶ್ವರ ದೇವರು ಆ ರೀತಿ ಮಾತ್ರ ಮೂಲಿಜ್ಜೇರು ದಂಡ ಜೈಪೇರ ಪೋತೇರು ಅಂಚಾದಿಪ್ಪುನಗ ಅಕ್ಕಡ ಬಾಯಿ ಬಿಡ್ದು ನಾ ನಿನ್ನ ಅಮ್ಮೇರು ಲೋಕಬಾರಿ ಈಶ್ವರಿ ಎನ್ನ ಕಂಡನಿ ಇವು ಲೋಕದ ದೇವರ ಈಶ್ವರ ದೇವರ ನಮ್ಮೇರು ನಿನ್ನ ಅಮ್ಮೇರು ಲೋಕ ನಮ್ಮೇರು ಐನಾರೆ ನಮ್ಮೇರು ಅಂದ ದಂಡ ಜೈಪೇರ ಪೋತೇರು ಅಪ್ಪ ಕಂಡ ಬುಡಿಯಮ್ಮ ಹೋಗ್ತಾನು ಕೂಡ ಆ ಬಾಕಿ ಮರದ ಕಂಡೋಡು ಏರು ಪೂರ ಉಲ್ಲೇರ ಜೋಕಲ್ಲ ಎದುರು ತಿಂಗಳ ಮಟ್ಟದ ಬಂದ್ಪೆ ಏನ್ ಕಮ್ಮೇರು ಉಲ್ಲೇರ ಅಂದ ಎನ್ನಮ್ಮೇರು ಈಶ್ವರ ದೇವರು Yeah.
ತೀರಂಕ್ ಅಂಕಲ ಆಂಕಲ ಆತ್ತು ಎಂಕ್ ತೀರ್ನಾತ್ತು ತೀರ್ನಾಥ್ ಅಪ್ಪೆಮ್ಮೆ ಏರನ್ನು ಗೊತ್ತಿದ್ದಣ್ಣ ಎದುರು ಹೆಂಗ್ ಗೊತ್ತ ನನ್ನ ಅಪ್ಪ ಮೇರು ನನ್ನ ಅಪ್ಪ ಪಾರ್ವತಿದೇವಿ ನನ್ನ ಮೇಲೆ ಈಶ್ವರದೇವಿ ನಾ ಎಂಕಲ್ನ ಅಪ್ಪೆಮ್ಮೆ ಲಾರಿ ಎಂಕಲ್ನ ಬ್ಯಾಗೆ ಅಪ್ಪೆಮ್ಮೆ ಏರನ್ನು ಗೊತ್ತಿದ್ದಿ ಐಕೆ ಲೋಕದ ದೇವರಿ ನನ್ನ ಅಪ್ಪೆಮ್ಮೆ ಎಂಕ್ಲೆಗ್ಲಾರ್ ಅವು ಈ ಬದುಕೊಡು ಅನ್ಪಿ ನೀ ಗೊತ್ತು ನನ್ನ ಹಿಡಿದಿತ್ತ ಪೆಟ್ಟ ದಿಕ್ಕುದು ಯಾರಿಗೆ ಐಕಿ ಎನ್ನ ಮೇಲೆ ಬುಧವಾರ ನೀ ಬದುಕು ಎಟ್ಟರ್ ಬಂತ ಮುಪ್ಪರ್ತ ಪಾಯ ಪಾಯ ಹೋಗಿ ಬಾರ ಗೊತ್ತು ನೀ ಬಂದದ್ದು ಇಂದ ಕೆಬಿಟ್ ಮಾಡ್ತದ ಪೆರ್ಕುಡೆ ಬಿಟ್ಟು ಮಾತು ಬರ್ತದೆ ಸೊಂಟ ಬರ್ತದಿಲ್ಲ ಏನ ಮಾತೇರಿ ಇನ್ನೊಂದು ಮಾತೇನು ಒಂಜಿ ಚೂರು ಅರ್ಥಾತಿಜಿ ನೀ ಕರ್ತಾರ ಬಲ್ಲಿಂದ ಮಾತೇನು ಓಡಿದ ಮಾತೇರಿ ಹಂಕರೋಡು ಮಾತೇರಿ ಒಂದೇ ಕೋಟಿಗೆ ಹಾಕ್ನಿ ಅಂದ ನನ್ನಗೆ ಅಂತ ಹಾಕ್ಯಾರ ನಾನು ಹಾಕಿನಿ ಕೆಟ್ಟೋಡೇನು ಹೋದಿನ ತವಲ್ಲ ಪೆಟ್ಟ ತಿನ್ನೊಂದು ಬಲಿಪುನವ್ರು ಕೇಂದ್ರ ವೈದ್ಯನ ಯಾರು ಗೊತ್ತುಂಡ ಹೇಳಿ ಆನ ಮೆಕ್ಕೆ ಅಮ್ಮೆ ಗೊತ್ತಿದ್ದ ಪೆಟ್ಟಿಗೆ ಬೈದನ ಎನ್ನ ಮೇರು ಹೆಂಗ್ ಗೊತ್ತು ನಿನ್ನ ಮೇರು ನೀ ಗೊತ್ತು ಅಥವಾ ನಿನ್ನ ಮೇರ ಬುಧವಾರನು ಈಶ್ವರನ್ನೇ ಏನು ಈಶ್ವರನ್ನೇ ಗೊತ್ತುಂಡ ನನ್ನ ಮಾಮನ್ನೇ ಯಾರು ಎನ್ನ ಮೇರು ಈಶ್ವರ ದೇವರು ಅಲ್ಲ ಎಮ್ಮೆ ಎಣ್ಣೆ ಉದರನ್ ಎನ್ನಪ್ಪೆ ಪಾರ್ವತಿ ದೇವಿ ಅಲ್ಲ ಎಣ್ಣೆ ಉದರನ್ ನಿಕ್ಕಲು ಪೂಜೆ ಮಾಡ್ಬಿಡಿ ನಮ್ಮ ಮೇಲೆ ಲೋಕನಕ್ಕಲು ಮಾತೇರಲ್ಲ ಎಣ್ಣೆ ಯಾರೇ ನಿಕ್ಕಮ್ಮೆ ಜನಕ್ಕೆ ಎನ್ನ ಮೇರು ನಿನ್ನ ಮೇರು ನಿಕ್ಕ ಏರ ಗಮ್ಮೆ ತಿನ್ನಿ ಅನಿತ್ತಂತ ಬರಲ್ಲ ಹುಚ್ಚು ವೈದ್ಯ ತಮ್ಮಲ್ಲ ಹುಚ್ಚು ಯಾನೆ ಸರ್ಪು ಸರ್ಪಮ್ಮ ಅವು ಎಡ್ಡೆತ್ತಿನ ಹುಚ್ಚುತ್ತದ ಮಾತ್ರ ಕನ್ನಡಿಂತು ನಾನು ನೋತು ಕೆರ್ಪೇರು ಗೊತ್ತು ನನಗೆ ಕಂದಡಿ ಜಿಡ ಜರ್ಪುಜಿದ್ದು ಜರ್ತ ನಾವು ಕಾಲಿಂಗೆಂಬೆ ಅಂದ ಮರ್ಯಾದೆ ಉಂಟೆ ನಾನೆ ಎಲ್ಲ ಎಂಗಿ ಕಿನ್ಯ ಬಾಲಿನ ಕೆದ್ದು ಎಲ್ಲ ಶಿಶು ಹತ್ಯೆ ದೋಷ ಬರ್ತದೆ ನಿಂತ್ಕೊಂಡು ಪೌಚಿ ಮರ್ಯಾದೆ ಪೋಪಡಿದ್ದ Yeah.
ರಾತ್ರಿಗೆ ಎಂಕಲೆಂಟು ತೋಜಾರ ಅನ್ಕೋತೀನಿ ಎಂಕಲೊಂದು ಪ್ರತಿಭೆ ತೋಜಾರ ಗುಬ್ಬಾರಿ ಹೋಯ್ನಪ್ಪ ಒಂದು ಎಲ್ಲಿ ಹುಡುಗಿ ಇವತ್ತು ಚಾಲೆ ಮಾತಾಡಿದ್ದು ಅಸುರಾಬಿದ್ದಾರೆ ಅಂಕಲ ಕಲಕು ಪೋಯಿನೆ ಅಸುರಾಬಿದ್ದ ಮುತ್ತಾದು ಬಾರದು ಬತ್ತು ನಂಚಿತನ ಯಾನು ಬಚ್ಚಲರ ಪರ ಈ ಗೋಳ್ದ ಮರತ ಉದಾಹರಣೆ ಕುಲ್ಲಗ ಎನ್ನ ಕಾರಡಿಕೆ ಬತ್ತದ ಬೂರಿ ಅತ್ತ ದಾಯ್ತ ಸಂಗತಿ ಅಂಚಿನ ನಿನ್ನ ಎಂಕಲೆಂಟು ಒಬ್ಬೊಬ್ಬಡಿ ಏನು ಒಂದು ಎಲ್ಲಿ ಹುಡುಗಿ ಹೊರಲ ಗಂಟದ ಹುಡುಗಿ ಬೆರಿ ಬತ್ತೀನಿ ಬೆರಿ ಬತ್ತನ ಬೆರಿ ಹಾಕಿನ ಹಾಕನ ಮಲ್ಲೆ ಬೆರಿ ಪುಟಾಂಡ ಬೆರಿ ಪುಟಾತನ ನೆತ್ತೆರು ಜಪ್ಪುಂಡ ಮುಂದೆ ದಾದವಂತ ಹೇಳಿ ಉಳ್ಳಾಯಿದ್ರೆ ತೆರಬಹುದು ಅದು ದಾದವಂತ ತರ ಕಡ್ಪು ಹೇಳಿ ಏನು ತರ ಕಡ್ಪು ನನ್ನ ರಟ್ಟು ಜನ ಕಟ್ತದ ಅಂದ ಇಂದ ನಿಮಗೆ ಪ್ರಾಣ ಭಿಕ್ಷೆ ಕೊಟ್ಟೆ ಹಾಲ ಅವಲ್ಲ ಗ್ಯಾನ್ ತೋರಿ ಪ್ರಾಣ ಬಿಕ್ಕೆ ಕೊಡ್ತೆ ಮೂಜಿ ಪದ್ಯದ ಒಂದು ಅವಕಾಶ ಕೊರುವೆ ಮೂಜನೆ ಪದ್ಯ ತತ್ತದ ನಾಳನೆ ಪದ್ಯ ತುಂಬುದಿಯ ನಾನ ನಿನ್ನ ತರ ಯಾರು ಶರಣ ತೆರಿ ಯಾರು ಕೊರುವೆ ಬಿಡ್ರೆ ಮೂಜಿ ಮೂಜಿ ಪಾತ್ರ ಮೂಜಿ ಪಾತ್ರ ಮೂಜಿ ಪದ್ಯ ದೀವೇನು ಮೂಜಿ ಪದ್ಯ ದೀದು ಒಂಜಿ ಪದ್ಯ ತುಂಬುದೆತ್ತ ನಾನ ನಮ್ಮ ಚಾನೆಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನ ಗೆಲ್ಗೆ.